ಬಾಬನ ಪವಾಡ್ ಒಂಜಿ ಪನ್ಪೆನ್ ಬಾಬಾ ಎಂಚ ಎಂಕ್ ಕನೆಕ್ಟ್ ಆದುಲ್ಲೆರ್ ಪಂಡದು ಇನಿ ಒಂಜಿ ಗುರುವಾರದ ದಿನನೇ ಕಂಪ್ಲೀಟ್ ಆಂಡ್ ಯಾನ್ ಒಂಜಿ ರಿಕ್ವೆಸ್ಟ್ಲ ಮಂತೊಂದಿತ್ತೆ ಎಂಕ್ ಬಾಬನ ದಿನನೇ ಎಂಕ್ ಕಂಪ್ಲೀಟ್ ಆವಡ್ ಪಂಡದು. ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎಂಕುಲು ರಾಘವೇಂದ್ರ ಮಠಕ್ಕೆ ಪೋಂದುಲ್ಲ ಗುರುವಾರ ದಿನದೇ ಪೋಯಿನ ವರಡು ಸಾಯಿ ಮಂದಿರ ಪೋದಿತ್ತ ನಿಕ್ಲೆ ಮಾತ್ರೆಗಳು ಗೊತ್ತುಂಡತೆ ಅನ್ ಬಾಬನ ನಂಬೆ ಅವೇ ಟೈಪ್ಡು ರಾಘವೇಂದ್ರ ಸ್ವಾಮೀಜಿಲ ನಂಬೇನು ರಾಯರಿದ್ದಾರೈತೆ ಎಸ್ ಅಂದು ರಾಯರ್ ಖಂಡಿತ ಉಲ್ಲೇರು ಬಕ್ಕ ಇಂಕ್ ಪಾಡೆಕೊರ್ನ ಕ್ಲೈಂಟ್ನ ಪಾಲಿಸಿ ಉಂಡತೆ ಅವು ಎಂಕ್ ಗುರುವಾರ ದಿನನೇ ಕಂಪ್ಲೀಟ್ ಅವಡಿತ್ತನು ಯಾನ ಅರಡ ಪಾಪ ಏನೊಂದು ಕ್ಲೈಂಟ್ ಇಡಲ್ಲ ಪನ್ನೊಂದಿತ್ತೆ ಎಂಕ್ ಗುರುವಾರ ಬಾಬನ ದಿನನೇ ಕಂಪ್ಲೀಟ್ ಅವಡು ಪಣ್ಣದು ಯಾನದಾದ ಎನ್ನದಿತ್ತುಲೆ ಅಂಚೆನೆ ಅಂಡು ಎಂಕ್ ರಾಯರ್ಲೆಲ್ಲ ಇರ್ತಲೆ ಅಂಚೆನೆ ಅಂಜಿ ಎನ್ನೊಂಜಿ ಬಾಬಲೊಲ್ಲಿರು ಅಂಚದು ಒಂದು ಬಕ್ಕದಾದ ಗೊತ್ತಿನೇ ಅವನಿ ಮಲ್ಲ ಸ್ಟೋರಿ ಉಂಡು ಉಂತಲೆ ಎಂಕ್ಲು ಆಲ್ರೆಡಿ ಲೇಟ್ ಆತನು ಪನ್ಪೇನ್ ಕಾರಡ್ ಇಂಬೆಗ್ ಒಂಜಿ ಐಕದಕ್ಕ ಅಲ್ಪ ರಾಘವೇಂದ್ರ ಮಠಕ್ಕೆ ಹೋದಾದು ಐದಕ್ಕ ಇಂಬೆಗ್ ಬಿಜ್ಜುಗು ಚಪ್ಪಲ್ ಬೋಡಿಗೆ ಎಂಚಿನ ಕ್ರಾಕ್ಸ್ ದೇಗ್ಮೆ ಇಜ್ಜಿ ಅಲ್ಪಾಡ್ದೆ ಫಾರಮ್ ಅಲ್ಲಿ ಪೋಯಿ ದಾಲ ಪೂಜೆ ಬೇಗ ಬೇಗ ಹಾಕೊಂಡು ಪೂಜೆ ಆದುಂಡತ ಅಲ್ತ ರಾಘವೇಂದ್ರ ಮಠ ಅಲ್ಪ ಬೇಗ ಹಾಕೊಂಡು ದೇಗ ಸಾಯಿ ಮಂದಿರಕ್ಕೆ ಪೋಂದಿಜ್ಜಿ ಅದೇ ಪಂಡ ಮಸ್ತ್ ಉಂದುಪ್ಪುಂಡು ಪೂಜೆ ಪುಂಡು ಮಸ್ತ್ ಕತ್ತಲೆಗೆ ಪೋಂಡ ಒಂಜಿ ಅರ್ಧ ಗಂಟೆ ಪಿದೆ ಕಾಪೆರೆ ದಿಪ್ಪುಂಡು ಎಂಕ್ಲೆಗ್ ಆತನಾಗ ಅಲ್ಪ ಪೂಜೆ ಪೂರ ಆದು ಅಡಿಗೆ ಪೋನಾಗ ಇಮೇನ ಶಾಪುಡು ಒಂದು ಇಮೇನ ಡ್ಯಾಡಿ ಮಕ್ಕರಂದಲ್ಲಿ ಅರೆನೆಂಕ್ಲು ತುಂಬ ಗಡಪುನ ತೇಗ ಗೊತ್ತೀನಿ ಒಂಜಿ ಕಾರನ್ನು ಪಿದೇಕಂತ ದೀವಾಡಂದು ಇತ್ತೆ ಅಲ್ಪ ಪಾರ್ಕಿಂಗ್ ಇಡು ಇಲ್ಲರ ಎಂಜಿನಂದು ತೂಗೋಡು ಇಮ್ಮೆ ಮಗೆ ಬರೋದಿಲ್ಲ ಆರು ಇತ್ತೆಲ್ಲ ಪಾರ್ಕಿಂಗ್ ಇಡೆ ಉಂತುದೇರು ಪಂಡದು ಎಂಕ್ಲು ಐಕು ತುಂಬ ಗಡಪುನ ಅಂತ ಎದುರ್ಕಂತ ಉಂತಾವಡು ಪಂಡದು ತೂಕ ದಾದ ಅವಳು ಅಯ್ಯೋ ದೇವ್ರೆ ಮೇನ ಗೆಸ್ ಸರಿ ಅಲ್ಪ ಜಲ ಇತ್ತೇ ಓಪನ್ ಅಂತಂದಿಲ್ಲ ಇನ್ನು ಗೆಸ್ ಕರೆಕ್ಟ್ ಉಂಟು ಬಾಬನ ಪವಾಡ್ ಒಂಜಿ ಪನ್ಪೆನ್ ಬಾಬಾ ಎಂಚ ಎಂಕ್ ಕನೆಕ್ಟ್ ಆದುಲ್ಲೆರ್ ಪಂಡದು ಇನಿ ಒಂಜಿ ಗುರುವಾರದ ದಿನನೇ ಕಂಪ್ಲೀಟ್ ಆಂಡ್ ಯಾನ್ ಒಂಜಿ ರಿಕ್ವೆಸ್ಟ್ಲ ಮಂತೊಂದಿತ್ತೆ ಎಂಕ್ ಬಾಬನ ದಿನನೇ ಎಂಕ್ ಕಂಪ್ಲೀಟ್ ಆವಡ್ ಪಂಡದು ಅಂಚ ಇನಿ ಒಂಜಿ ಮೆಡಿಕಲ್ ಆಂಡ್ ಬಾರಿ ಒಂಜಿ ದಾಲ ಒಂಜಿ ನಿರ್ವಿಘ್ನ ಇಜ್ಜಂದು ಒಂಜಿ ಪುರ್ಲುಡು ಒಂಜಿ ಮೆಡಿಕಲ್ ಆಂಡ್ ಒಂಜಿ LIC ಮನ್ಪುನಾಗ ಮಲ್ಲ ಅಮೌಂಟ್ದ ಮಂತುನೊಂಡತಿ ಐಟ್ ಎಲ್ಲಿ ಅಮೌಂಟ್ ದಾಂಡ ಮೆಡಿಕಲ್ ಟೆಸ್ಟ್ ಪೂರ ಉಪ್ಪುಜಿ ಮಲ್ಲ ಅಮೌಂಟ್ದ ಮನ್ಪುನಾಗ ಮೆಡಿಕಲ್ ಟೆಸ್ಟ್ ಉಂಡು ಮಸ್ತ್ ಫಾರ್ಮಾಲಿಟೀಸ್ ಉಂಡು ಅವು LIC ಏಜನಕ್ಲೆ ಗೊತ್ತುಪ್ಪು ಏತು ಬಂಗೋಂಡು ಪಂಡದು ಒಂಜಿ ಪಾಲಿಸಿ ಕಂಪ್ಲೀಟ್ ಆಯರ ಆಂಡಲ ಅಂಚದು ಪುನಗ ಆ ಹುಡುಗೆಲ್ಲ ಪಾಪ ಹಾಕ್ಲು ಅಪ್ಪೆ ಅವಡು ಮಗೆ ಅವಡು ಎಡ್ಡೆ ಒಂಜಿ ಎಂಕ್ ಕೋಆಪ್ರೇಟ್ ಮಂತುದೇರು ಪಾಪ ಮಡಿಕೇರಿ ಪೋಪುನ ಇತ್ತಿಂಗೆ ಪೋಂದಿತ್ತಿರಕುಲು ಯಾನರಡು ಪಂದಲ ಇತ್ತೇನು ಮೇಡಮ್ ಆಕಲ ಎನಿ ಟೈಮ್ ಕಾಲ್ ಬರು ಒಂದೊಂಜಿ ನೆಟ್ವರ್ಕ್ ಇತ್ತಿನಲ್ಪನೆ ಉಂತುಲಿ ಪಂಡದು ಪಾಪ ಎಡ್ಡೆ ಕೋಆಪ್ರೇಟ್ ಮಂತುದೇರು ಅಂಚ ಮೆಡಿಕಲ್ ಟೆಸ್ಟ್ ಪಾಸ್ ಆಯಿನ ಮುಟ್ಟಲ್ಲ ಇಂಕ್ಲೆಗ್ಲ ಒಂಜಿ ಪುಕ್ಕು ಪುಕ್ಕು ಆವೊಂದು ಪುಂಡತಿ ಅಂಚದು ಬಕ್ಕ ಯಾನ್ಲ ಒಂಜಿ ಬಾಬಡಲ್ಲ ನಟೊಂದುಪ್ಪೆ ಸೇಮ್ ಅವೇ ಟೈಪ್ ಯೂನಿವರ್ಸ್ ನಟೊಂದುಪ್ಪೆನು ಒಂಜಿ ಮೆಡಿಕಲ್ ಟೆಸ್ಟ್ ಪಾಸ್ ಆಂಡ ಯಾವ ಪಂಡದು ಐದಕ್ಕೆ ಬಯ್ಯದ ಪೊರ್ತೊಂಜಿ ಎಂಕ್ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಒಂದು ಬರ್ಪುಂಡು ಪವಾಡದ ಒಂಜಿ ಬರ್ಪುಂಡು ದಾದಂದು ಪನಗ ಮ್ಯಾನೇಜರ್ ಬಯ್ಯದ ಪೊರ್ತು ಪನ್ಪೇರು ಅಕ್ಲ ಮೆಡಿಕಲ್ ಟೆಸ್ಟ್ ಪಾಸ್ ಆಂಡ್ ಪಾಲಿಸಿ ಎಲ್ಲ ಕಂಪ್ಲೀಟ್ ಆಂಡ್ ಪಂಡದು ಸೊ ಪಾಲಿಸಿ ಕಂಪ್ಲೀಟ್ ಆಯ್ನ ಕೋಡೆ ಕೊರ್ದು ಬೈತೀನಿ ಪಾಲಿಸಿ ಇನಿ ಕಂಪ್ಲೀಟ್ ಆಂಡ್ ಸರ್ ಎಂಕ್ ಒಂಜಿ ಕಂಪ್ಲೀಟ್ ಆಯ್ನ ಪೇಪರ್ದ ಕಡಪುರಿಯರು ಐದು ಅಡಿಟ್ ತೂನಾಗ ಎನ್ನ ಬಾಬನ ಫೋಟೋ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ದ ತೂದುಂಡದೆ ಮೇ ಜುಪ್ಪ ಅಂದ್ ಪಂಡ ಐತ ಅರ್ಥದಾದ ಗೊತ್ತುನೆ ಬಾಬಾ ನಿನ್ನೊಟ್ಟಿಗೆನೆ ಯಾನು ಉಲ್ಲೆ ಪಂಡದು ಐತ ಅರ್ಥ ಗೊತ್ತಾನೆ ಹೆಂಗ್ ಪನ್ನಗನೆ ಮೈ ವೈಬ್ರೇಷನ್ ಹಾಪುನು ನಿನ್ನೊಟ್ಟಿಗೆನೆ ಯಾನು ಉಲ್ಲೆ ಅಂದು ಆ ಒಂಜಿ ಫೋಟೋನು ಆ ಒಂಜಿ ಅಕಲ ಕಂಪ್ಲೀಟ್ ಆಯ್ನ ಪೇಪರ್ನ ಆ ಬಾಬನ ಸೈಡ್ದ ಫೋಟೋಲ್ನ ಯಾನು ಅರೆಗೊಂಜಿ ಎನ್ನ ಕ್ಲೈಂಟ್ ಕಡಪುರೆ ತುಲೆ ನಮ್ಮೊಟ್ಟಿಗೆ ಬಾಬಾ ಉಲ್ಲೇರು ಅರೆಗ್ಲ ಗೊತ್ತಿಜ್ಜಿ ಆ ಮ್ಯಾನೇಜರ್ಗ್ಲ ಗೊತ್ತಿಜ್ಜಿ ಯಾನೊಂಜಿ ಬಾಬನ ಭಕ್ತಿ ಪಂಡದು ಸೊ ತುಲೆ ಒಂದು ಪೂರ ಬಾಬನ ಪವಾಡ ಅಂದಿ ಪನ್ಪೆ ಎನ್ನ ಲೈಫ್ಡು ಒಂಜಿ 2 ಸಲ ಅತ್ತು ಮಸ್ತ್ ಸಲ ಬಾಬನ ಪವಾಡ ಆತನು ಕಣ್ಣನ್ನ ಬಬ್ಲುಲ ಕಾರಡಿ ಕುಲ್ಲಿಯರು ಈ ಭತ್ತ ಕಲಮೆ ಎಂಕುಲು ಭತ್ತ ಕೈತಲ್ಲಿ ಒಂಜಿ ಮಠಕ್ಕೆ ಬನ್ನಾಗ ಒಂಜಿ ಮನಸ್ಸೆಲ್ಲ ನೆಮ್ಮದಿ ಹಾಕೊಂಡು ನಾನು ಭತ್ತ ಮಲ್ಲ ಸೋನು ಬರೋಂಗಿಲ್ಲೇರು ಮೂಲು ಪೂರ ಎಡ್ಡೆ ಉಂಡು ಆಂಡ ಒಂಜಿ ಕಾರ್ ಪಾರ್ಕಿಂಗ್ದ ಒಂಜಿ ವ್ಯವಸ್ಥೆ ಒಂಜಿ ಸರಿಜಿದೆ ಹಾಗೆಂದು ಪನಗ ಓಣಿಯತಿ ಅಂಚೆ ಒಂಚೂರು ನೇ ದೂರೊಡೆ ದೀದು ಬರೋಡು ಹಾಪುನ ಗೊತ್ತಾಂಡೆ ರಾಯರಿದ್ದಾರೆ ನಿಜವಾಗ್ಲೂ ರಾಯರಿದ್ದಾರೆ ಆಂಡು ಕೂದು ಬತ್ತ ಮನಸ್ಸುಗ್ಲ ಮಸ್ತ್ ನೆಮ್ಮದಿ ಆಂಡು ಅವಳು ಪೂಜೆ ಒಂದುಂಡು ನಾನಲ್ಲ ಎಂಕ್ಲೈತೆ ನನ್ನ ಬಕ್ಕಲ ಪೂಜೆದ ಉಂಟು ನಾನು ಅನ್ನತ್ತೆ ಕೂಡ ಹಿಂಬೆಗ್ ಶಾಪಿಂಗ್ ಮಾಡ್ತಾರೆ ಅನ್ನತ್ತೆ
ಐಕೆ ಬತ್ತ ಅರ್ಧರಿ ಬರ್ತೇನೆ ರಾಘವೇಂದ್ರ ಮಠದ ದೊಡ್ಡದೇ ಪೋಂದುಲೆ ಇಟ್ಲೆ ಮಾತೆರೆಗ್ಲ ಎಡ್ಡೆ ಒಡವೆ ಉಂದು ಅಲ್ತ ರಾಘವೇಂದ್ರ ಮಠದ ಅಕ್ಷತೆ ಕಾಡು ನಿಕ್ಲೆ ಮಾತೆರೆಗ್ಲ ಎಡ್ಡೆ ಒಡವೆ ಆನೆಗಳು ಫಾರಮ್ ಬತ್ತ ಪಾರ್ಕಿಂಗ್ ಪ್ಲೇಸ್ ಇಲ್ಲ ಅವಜಿ ಸೆಕ್ಯೂರಿಟಿ ಗಾರ್ಡ್ ಕಟ್ಔಟ್ ದೀತನ್ ಮಾರೆ ಇಮ್ಮೆಗೆ ನರಮನಿ ಆತನು ಇಮ್ಮೆಗೆ ಗೋವು ಬೋವು ಬೋವು ನರಬೈದಿ ಒಂದಿಲ್ಲಿ ನಮ್ಮ ಬೇರೆ ಎಂಚ ಆಳಿದು ಕುಲ್ವೇರ ಇಮ್ಮೆನು ಎಂಕ್ಲು ನೀರಪ್ಪ ಪೋದು ಬರ್ಪಿನ ಎಡ್ಡೆಂಬೆ ಪಾಪರ್ನ ಕಿಬಿ ಬಿಡೋದು ಬಾಬು ಬಬ್ಲು ಬಾಯ್ ಬಾಯ್ ಶಿಯೋ ಯಾನ ರಪ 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 ಬರ್ತೀನಿ ಮಾರ್ರೆ ಅಲ್ಪ ಬಕ್ಕ ಅರೆನ ಕೆಬಿ ಪರಿದು ಪೋ ಅರಬ ಇದ್ದಿದ್ದು ಅದಮ್ಮೆ ಆಯ್ತಾ ಪಿರೋಡಿ ಒಂದೇ ಸೆಕ್ಯೂರಿಟಿ ಗಾರ್ಡ್ನ ಕಟ್ಔಟ್ಲು ಉಂಡು ಅದಮ್ಮೆ ಗಂಟೆ ವರ್ಮ 40 ಮಾತನು ಮುಲ್ಪ ಪೂರ ಬಂದ ರಾತನು ಮಾರ್ರೆ ನನ್ನ ಇಂಚ ರಪರಪ ತಿಂಪಿನ ಬಲ ಯಾನ ಇನಿ ಗುರುವಾರ ಇಜಿನ ಬಾಕಿದ ದಿನ ಹೋಗ್ಬೇಕು ಹೋಲು ಉಂಡೆಟ್ಟು ಇಜಿನ ಕೌಂಟ್ ಮನೆಗೆ ಕರೋಡ್ ಪಟ್ಟಿದ್ದು ವಾಟ್ಸಿಪ್ ಇಟ್ಟಿದ್ದೆ ಆತರ ಪಿಜ್ಜಾ ಆರ್ಡರ್ ಮಂತ ಬಲ್ಲೆ ಫ್ರೆಂಡ್ಸ್ ನಮ್ಮ ಒಂಜಿ ಪಿಜ್ಜಾ ತಿನ್ಕ ಬಲೆ ಎಸ್ ಬಲ್ಲೆ ನಿಕ್ಕುಲ ಒಂಜಿ ಬೈಟ್ ತಿನ್ನಿ ಸೂಪರ್ ಮೇರೆಗು ಒಂಜಿ ಪಾರ್ಸೆಲ್ ಕೊನೊಂದುಲ್ಲ ದೇಪಣ್ಣ ಆಲ್ರೆಡಿ ಲೇಟ್ ಆತನು ಮುಲ್ಪ ಎಂಕ್ಲು 10 ಗಂಟೆ ಅವನು ಬೈದನು ಅಂಚೆ ಒಂಜಿ ಸಮಾಧಾನ ನೋಡಿ ಇಲ್ಲ ತಿನ್ನಲಿ ಒಂಜೇನು ಎಂಗ್ಲು 3 ಜನ ಶೇರ್ ಮಾಡ್ತಾ ತಿನ್ನೋದಿಲ್ಲ ಅಂದ ತಿನ್ನಿ ಭಾರಿ ಶೋಕ್ ಇತ್ತು ಪಿಜ್ಜಾ ಎಂಕ್ಲು ಒಂಜಿ ರಪ ರಪ ತಿಂದ ಅಂಚೆ ನನ್ನ ಕಣ್ಣನಿಗೆ ಒಂಜಿ ಪಾರ್ಸೆಲ್ ತಗೊಂಡ ಪುಲಿ ಒಪ್ಪ ಬೂರುನ ಮುಂಕ ಉಸುಪುರ ಅಂಚ ಬೇರೆ ಬಂದಿದ್ದೆ ಪಿಜ್ಜಾನ ಪಾರ್ಸೆಲ್ ಪತೊಂಡ ಭಾರಿ ಟೇಸ್ಟ್ ಇತ್ತು ಮಾರ್ರೆ ಅದಮ್ಮೆ ಭಾರಿ ಶೋಕ್ ಇತ್ತು ಟೇಸ್ಟ್ ಬಂಜಿ ಒಂಜಿ ಪುಲ್ಪೆ ನಾನು ಸೋನು ತಿಂದೆ ಐಸ್ ಕ್ರೀಮ್ ಇಂಟ್ರೆಸ್ಟ್ ಇದೆ ಈಗ ಕೇಕ್ ಬರ ತಿನ್ಪದ ಚಾಕ್ಲೇಟ್ ಎಷ್ಟು ಜಾಲಿ ನಾನು ತಿನ್ನಿ ಕೊಟ್ಟು ಸ್ಟೂಡೆಂಟ್ ಲೇಟ್ ಆತನ ಮಾರೆ ಬಲ್ತೊಂದು ಹೋಗು ಒಂಜಿ ಚಪ್ಪಲ್ಗಿಂದ ಬೈದೀನಿ ತಿನಿಯರ ಪೂರ ತೆತ್ತೊಂಡ ಅದಮ್ಮೆ ತಿನಿಯರ ಸ್ವೀಟ್ಸ್ ಪೂರ ಅದೇ ಫ್ರೆಂಡ್ಸ್ ಬ್ಲ್ಯಾಕ್ ಕರೆಂಟ್ ಐಸ್ ಕ್ರೀಮ್ ಆಂಡ್ ಸೋನುಲ ಮೇರ್ಲ ಗಾಡಿ ಪಾರ್ಕಿಂಗ್ ಮಂತೊಂದುಲ್ಲೆ ತಿತ್ತರಿ ಆನ್ಲ ಇಂಬೆಲ ಬತ್ತ ಇಂಬೆ ಪಣ್ಣ ತಿತ್ತರು ಜೋರು ಪೆರ್ಚಿ ಕಟ್ವಿ ನಮ್ಮ ಬಬ್ಲು ಅಂಚ ಸೊ ಪೋತಿನಿ ಮೆನ ಚಪ್ಪಲ್ ಕನಾಯರ ಪಂಡದು ಬಕ್ಕ ಒಂಚೂರು ಭಾರಿ ಸಮಯ ದಿಕ್ತೀನಿ ಪಿಜ್ಜಾ ತಿನ್ನಂದೆ ಅಂಚ ಒಂಜಿ ಪಿಜ್ಜಾಲ ಜೋಕ್ಲಿಗೆ ಲಾಸ್ ಐತಿ ಜೋಕ್ಲಿಗೆ ಅಂಚ ಪಿಜ್ಜಾ ಪೂರ ತಿಂದದು ಬತ್ತ ಫುಲ್ಲು ಟಯರ್ಡ್ ಆತನ ಮಾರೆ ಓಕೆ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚನೆ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.